ಜಿಯೋ ಹಾಟ್‌ಸ್ಟಾರ್‌ಡ್ ಬಿಡುಗಡೆಯಾಯಿನ ತಮಿಳು ಸಿನೆಮಾ ಲಕ್ಕಿ ದ ಸೂಪರ್ ಸ್ಟಾರ್. ಈ ಸಿನೆಮಾದ ಅಸಲಿ ಹೀರೋ ಒಂಜಿ ಕ್ಯೂಟ್ ಕಿನ್ನಿ ನಾಯಿ ಐತ ಪುದರೇ ಲಕ್ಕಿ. ತಪ್ಪಾದು ಪೋಯಿನ ಈ ಕಿನ್ನಿ ನಾಯಿ ಬೆತೆ ಜನಕಲಿ ಜೀವನಕು ಬರ್ಪುಂಡು. ಒಂಟಿಯಾದಿಪ್ಪುನ ಒಂಜಿ ಎಲ್ಲೆ ಬಾಲೆ ಬೊಕ್ಕ ಸದಾ ಜಗಳ ಮಲ್ಪುನ ಒಂಜಿ ಕುಟುಂಬ ಇಂಚೆ ಮಾತ ಜನಕಲಿ ಜೀವನವುನು ಈ ಲಕ್ಕಿ ಎಂಚೆ ಬದಲಾವಣೆ ಮಲ್ಪುಂಡು ಪನ್ಪುನವೇ ಈ ಸಿನೆಮಾದ ಕತೆ. ಜಿ.ವಿ. ಪ್ರಕಾಶ್ ಬೊಕ್ಕ ಅನಶ್ವರ ರಾಜನ್ ಈ ಸಿನೆಮಾದ ಪ್ರಮುಖ ಪಾತ್ರಡ್ ನಟನೆ ಮಲ್ದೆರೆ. ಪ್ಲಸ್ ಪಾಯಿಂಟ್ಸ್: ಕತೆ ಬಾರಿ ಸರಳವಾದುಂಡು, ಏರೆಗ್ಲು ಸುಲಬೋಡು ಅರ್ಥಾಪುಂಡು. ಸಿನೆಮಾದ ಬರ್ಪುನ ನಾಯಿಲೆಗ್ಲು ಕೋವೈ ಸರಳ ಬೊಕ್ಕ ರಾಜೇಂದ್ರನ್ ಧ್ವನಿ ಕೊರ್ತೆರೆ, ಐತಕೇನರ್ ಬಾರಿ ತಮಾಷೆ ಆಪುಂಡು. ಫ್ಯಾಮಿಲಿ ಒಟ್ಟಿಗೆ ಕುಲ್ದು ತೂಯರ್ ಇನ್ನೊಂಜಿ ಎಡ್ಡೆ ಸಿನೆಮಾ. ಮುಖ್ಯವಾದ ಜೊಕ್ಲೆಗ್ ಈ ನಾಯಿದ ಗೊಬ್ಬು ಬಾರಿ ಇಷ್ಟ ಆಪುಂಡು. ಮೈನಸ್ ಪಾಯಿಂಟ್ಸ್: ಇಂಚಿನ ಕತೆನ ನಮ್ಮ ದುಂಬೆ ಬೆತೆ ಸಿನೆಮಾದ ತೂತಿನಂಚೆ ಅನುಭವ ಆಪುಂಡು. ಸೆಕೆಂಡ್ ಹಾಫ್ಡ್ ಸಿನೆಮಾ ಒಂತೆ ನಿಧಾನ ಆಯ್ಲೆಕ್ಕೆ ಆಪುಂಡು. ಕೆಲವು ಸೀನ್ಲು ಬಾರಿ ಎಮೋಷನಲ್ ಆದಿತ್ತದು ಒಂತೆ ಬೇಜಾರಾಯರೆ ಸಾಧ್ಯ ಉಂಡು. ಜೊಕ್ಲೆನೊಟ್ಟಿಗೆ ಅತ್ತಂಡು ಫ್ಯಾಮಿಲಿ ಒಟ್ಟಿಗೆ ಒಂಜಿ ಎಡ್ಡೆ ಸಿನೆಮಾ ತೂವೋಡು ಪಂಡೆ ಲಕ್ಕಿ ದ ಸೂಪರ್ ಸ್ಟಾರ್ ಒಂಜಿ ಸರ್ತಿ ಖಂಡಿತ ತೂವೋಲಿ. ಮಲ್ಲ ನಿರೀಕ್ಷೆ ದೀವೋರ್ಚಿ ಇಂದೊಂಜಿ ಎಡ್ಡೆ ಕ್ಯೂಟ್ ಸಿನೆಮಾ. ಈ ಸಿನೆಮಾ ತೂದು ನಿಕಲೆಗ್ ದಾದ ಅನ್ನಿಸುಂಡು ಪಂದು ಕಮೆಂಟ್ ಮಲ್ತು ಪನ್ಲೆ. ಈ ಮಾಹಿತಿ ಇಷ್ಟ ಅಂಡ್ ಲೈಕ್ ಮಲ್ಪುಲೆ ಬೊಕ ಇಂಚಿನ ವಿಡಿಯೋಲೆಗಾದು ಸಬ್ಸ್ಕ್ರೈಬ್ ಮಲ್ಪರೆ ಮದಪ್ಪಡೆ. ಸೊಲ್ಮೆಲು